Hi friends, welcome back to our channel. ಇನಿ ಕಾಣನೆ ವ್ಲಾಗ್ ಮಂತೊಂದುಲ್ಲ. ವರ್ಷ ಸ್ಕೂಲ್ ಉಪ್ಪಿದಡ್ದೆ. ಇನಿ ಒಂಜಿ ಲಾಸ್ಟ್ ಎಕ್ಸಾಮ್ ಉಂಡಕ್ಲೆಗ್. ಇನಿ ಹಿಂದಿ ಎಕ್ಸಾಮು. ಇನಿ ಸ್ಕೂಲ್ಲ ಲಾಸ್ಟ್. ನನ ಕ್ಯಾಂಪ್ ಉಂಡು. ಕ್ಯಾಂಪ್ ಪೋಪಿನಕ್ಲೆಗ್ ಮಂಡೆ ಇಜ್ಜೆ. ಮಂಡೆ ಮಾತೆರೆಗ್ಲ ರಜೆ ಆತೆ. ಟ್ಯೂಸ್ಡೇ ಇರ್ತತ. ಟ್ಯೂಸ್ಡೇ. 14 ಮುಟ್ಟ ಉಂಡು. ಆಂಡ ವರ್ಷ ಪೋಂದಿಜ್ಜೆ, ಜಾಯ್ನ್ ಆತಿಜೆ ಬೊರ್ಚಿ ಪಂಡೆ. ಆಯ್ಗ್ ನೆಟೇನೆ ಇಷ್ಟ ಕೊಲಂಬೆದ ಬೇಲೆ ಮಂತೊಂದು ಇಪ್ಪರೆ. ಅವು ಫಿಟ್ಟಿಂಗ್ ಉಂದು ಫಿಟ್ಟಿಂಗ್, ಅಂಚಿ ಇಂಚಿ ಉಲಯಿ ಪಿದಯಿ ಪೋಪಿನ ಬರ್ಪಿನ ಅವೇ ಇಷ್ಟ. ಒಂಜಿ ವರ್ಷ ಪೋಯಿನ ಗೊತ್ತಾಪುಜಿ. ಮುರಣಿ ಮುರಣಿ ಸ್ಕೂಲ್ ಸ್ಟಾರ್ಟ್ ಆಯ್ಲಕ ಉಂಡು. ಬರ್ಸಗೆ ಈ ಸರ್ತಿ ರಜೆಲ ಜಾಸ್ತಿ ಇತ್ತು, ಬರ್ಸ ಬರ್ಸ ಬಂದು. ವರ್ಷ ಪೋಯಿನನೆ ಗೊತ್ತಾಯ್ತು. ಫೋರ್ತ್ ಸ್ಟ್ಯಾಂಡರ್ಡ್ ಅತ ವರ್ಷ? ಎಂಚ ಆಂಡಿಕ್ ಫೋರ್ತ್ ಸ್ಟ್ಯಾಂಡರ್ಡ್? ಎಂಕ ಮಸ್ತ್ ಈಸಿ ಇತ್ತೇನೆ ಪೂರ. ಖುಷಿ ಆಂಡ? ಇನ್ನು ಲಾಸ್ಟ್ ಎಕ್ಸಾಮ್ ಹಿಂದಿ ಆತ? ಶೋಕ್ ಮನ್ಪು, ಶೋಕ್ ಮಂತ್ ಬರಲ್ಲ. ಕಾಂಡೆದ ತಿಂಡಿ ಆಡ್ ನೀರು ದೋಸೆ ಎಲ್ಲ, ಎಗ್ ಬುಡ್ಜಿಲ್ಲ. ಇನಿ ಶೆಕೆ ಕಾಂಡೆನ ಮೋಡ ಉಂಡು. ಮೋಡ ಇತ್ತುಂಡಲ್ಲ ಶೆಕೆ. ಕುಲ್ದು ನಡೆಗು ಫುಲ್ ನೀರು ನೀರು. ಎಂಕಂತೂ ಮೋನೆನೆ ಬೇಗಾರುನು ಜಾಸ್ತಿ. ವರ್ಷಗ್ಲಂಚನೆ ನಾಲಿ ಪೂರ ಫುಲ್ ಬೇಗಾರು. ವರ್ಷ ಟೈಮ್ ಆತಜಿ. ಇಂದಾ ಅವೆಂದೆಪ್ಪು ಮೀರಾಡಿರ್ದಿಲ್ಲ ಕಾರದ ಬಕ ಓಲು ಮಿತ್ತು ಅಲ್ಪ ದಾದ ಇಂದ ನೆಟ್ಟೊಂಜಿ ನಡ್ದಿತ್ತ. ಜೀನಿಯದ ಸೈದುಂಡು ಕೆಲವು. ಕೆಲವು ಸೈದಿನ ಎಂಚ ಅಂದ್ ಗೊತ್ತಾಪುಜಿ. ಕೆಲವು ಸೈದಿನ ಉಂದು ಪೂರ ಜೀನಿ ಅದನೆ. ಬೊಕ್ಕ ಈ ಟೈಪುದ ಜೀನಿದ ಜಿಂಜದ ಯಾತಿನ ಇಜ್ಜಿ. ನೆಟ್ಟೆ ಒಂಜಿ ರಡ್ಡ್ ಮೂಜಿ ಇಪ್ಪುನು ಆತೆ, ರಡ್ಡೆ ಇಪ್ಪುನು. ನೆಟ್ಟೆಲ ಆತುಜಿ, ಸೈದುಂಡು. ನೆಟ್ ನೀರ್ ತುಲೆ. ಉಂದು ಜೀನಿ ಅದನೆ, ಉಂದುಲ ಜೀನಿಯ. ಆ ಒಂದು ಸನ್ಫ್ಲವರ್. ಅತ್ತು, ಉಂದು ಸನ್ಫ್ಲವರ್. ರಡ್ಡ್ ಉಂಡತ, ಉಂದು ಸನ್ಫ್ಲವರ್, ಅವು ಜೀನಿಯ. ಜೀನಿ ಅದ. ತೂಕ. ಸನ್ಫ್ಲವರ್ ಮಲ್ಲ ಇತ್ತಿನ ಆತೆ ಉಂಡು. ನೆಟ್ಟ ಒಂಜಿ ಜೀನಿ ಎಲ್ಲ ಬೊಕ ಒಂಜಿ ಸಪುರದ ನಡ್ದಿತ್ತೆ. ಅವು ನೆಟ್ಟ ಸೈದುಂಡು. ಐಟ್ ಒಂಚೂರು ಅನಕೊಂದುಂಡು. ರೀಪೋಟಿಂಗ್ ಮಂತಿನ ದೈಕುಲು ಆತ ಎಡ್ಡೆ ಆತುಜಿ. ಕುಡ ರೀಪಾಟಿಂಗ್ ಮನ್ಪೊಡತೆ. ಬೊಕ್ಕ ಅಲ್ಪ ಸೀಡ್ ಪಾಡ್ದಿತ್ತೆ ಅತ? ಅವು ಗ್ರೋ ಆತುಂಡು. ನೆಕ್ ಚೂರು ನೀರ್ದ ಪಸೆ ಪಾಡೋಡು. ಕೋಡೆ ಬಯ್ಯಡ್ ಪಾಡ್ದಿ. ಅಲ್ಲ ಅಮ್ಮ, ಆಣನೆ ಒಂಚೂರು ಎತ್ತರ ಮನ್ಪೊಡಾಪುಂಡು. ಅವು ಚೂರು ಜೀವ ಬರಡ್, ಬೊಕ್ಕ ಐಕ್ ಮಣ್ಣು ಪಾಡ್ಗ. ದಾಲ ತೋಜಿ. ಚೂರು ಚೂರು ಮಲ್ಲಾಯಿ ಬೊಕ್ಕ ಬೊಕ್ಕ ಇಂಚಿನ ಕಲ್ಲು ತಿಕ್ಕ ನೀನು ಬಯ್ಯಡ್ ಸುತ್ತ ದೀಲ. ಬೊಕ್ಕೊಡು ಒಂಜಿ ಸ್ಟೆಪ್. ಬರ್ಸ ಬತ್ತನ ಪೋಪುಂಡು ಇಜ್ಜಿಂಡ. ಪೊಯ್ ಮಲ್ಲಿಗೆ ಕೊಯ್ಯರಿ ಇನಿ ಮಗಲ್ ಪೋತಾಲ್. ಬಲೆ ನಮ್ಮಲ್ಲ ಪೋತು ಚೂರು ಜಾಯ್ನ್ ಆಕ. ಇತ್ತೆ ಜಾಸ್ತಿ ತಿಕ್ಕುಂಡು. ಕೋಡೆಲ್ಲ ಒಂಜಿ ಚೆಂಡುದ ತಿತ್ತುಂಡು. ಶೆಕೆ ಜೋರುಂಡತ. ಅಬ್ಬಾ, ಉರಿ ಉಂಡು ಎಂಕ್ ಜೋರು. ಲತ್ತನೆದ ಬಳ್ಳಿ ಲತ್ತನೆ, ಕಪ್ಪು ಲತ್ತನೆ ಅಲ್ಲ ಉಂದುವೆ. ಮುಂಚಿದತ ಡಿಶ್. ಮಧ್ಯಾಹ್ನಗ್ ಕಜಿಪು ದಾದ ಮನ್ಪುನು ಒಂದು ಆಲೋಚನೆ ಮಂತೊಂದು ಕುಲ್ದಿನಿ. ನುಂಗೆಲ್ ಮೀನು ಉಂಡು. ಚಟ್ನಿ ಬೊಡ್ಚಿಗೆ, ಚಟ್ನಿ ಅವುಗೆ ಗಸಿ ಬೊಡ್ಚಿಗೆ. ಚಟ್ನಿ ಮಂತನ ಮಧ್ಯಾಹ್ನ ಒಂಜಿ ಪೊರ್ತು ಗಾಣು ಕುಡ ಕತ್ತಲೆ ಕೂಡ ದಾದಾಂಡಲ ಆವಡು. ಐಕ್ ಯಾನೊಂಜಿ ದುಂಬು ಮಂತೊಂದಿತ್ತಿತ್ತು. ಮಸ್ತ್ ಸಮಯ ಆಂಡ ಅವು ರೆಸಿಪಿ ಮನ್ಪಂದೆ. ರಾಕಿ ಕರೆ ಯಾನೊಂಜಿ ರೆಸಿಪಿ ಮಂತೊಂದಿತ್ತೆ ದುಂಬು, ಬಫತ್ ಪೊಡಿ ಪಾರ್ದ್ ಬಾರಿ ಶೋಕ ಆಪುಂಡು. ಅಂಚ ಇತ್ತ ನೆನ್ಪಾಂಡೆ ಎಂಕ್. ಅಂಚ ಇತ್ತೆ ಅವೇನೆ ಮಲ್ಪುಗ ಪಂದ್. ಟೊಮೆಟೊ ನೀರುಳ್ಳಿ ಪೂರ ಫ್ರೈ ಮಂತುದು ಬಫತ್ ಪೊಡಿ ಪಾಡ್ನು. ಐಕ್ ನುಂಗೆಲ್ ಮೀನು ಪಾಡೋಡು. ಸೂಪರ್ ಆಪುಂಡು ಟೇಸ್ಟ್, ಖಾರ ಖಾರ ಆದ್. ಅಂಚ ಇತ್ತೆ ಅವೇನೆ ಮನ್ಪೆ. ನಿಕ್ಲೆಗ್ಲ ರೆಸಿಪಿ ತೋಜ್ಪಾವೆ ಎಂಚ ಪಂದ್. ಇತ್ತೆ ವರ್ಷಲ ಬರ್ರೆ ಆಂಡ್. ಒಂತೆ ಪೊರ್ತುಡು ವರ್ಷ ಬರ್ಪೆ. ಇನಿ ಬಾರಿ ಖುಷೀಟ್ ಬರುವೆ. ದಾಯೆ ಪಂಡ ಇನಿ ಆಂಡೆ ಬತ್ತದ ಬುಕ್ ಬ್ಯಾಗ್ ಬುಕ್ ದಾಲ ಮುಟ್ಟಯೆ. ನನ ಸಮ್ಮರ್ ಕ್ಯಾಂಪ್ಗ್ಲ ಪೋಪುಜತೆ ಅಂತು. ದಾಲ ಬುಕ್ ಬ್ಯಾಗ್ ದಾಲ ಮುಟ್ಟ ಇತ್ತೆ. ಬಯ್ಯಾನಾಗಿತ್ತೆ ಸೈಕಲ್ ಐಟೆ ನೆಟ್ಟೆ ಅಂದಿಪ್ಪೆ. ಇನಿ ಮತ್ತೆ ಡ್ಯಾನ್ಸ್ ಕ್ಲಾಸ್ ಉಂಡು. ಡ್ಯಾನ್ಸ್ ಕ್ಲಾಸ್ ಪೋಪೆ. ಬೊಕ ಎಲ್ಲೆರ್ದೊಕ್ಕ ಬಯ್ಯಡ್ ನಾಲ್ ಮೆಟ್ಲ ಮೆಟ್ಟಿ ಮೆಟ್ಟಿ ಮೆಟ್ಟ ಆ ಮೆಟ್ ಪೋಂದು. ಆಯೆ ಮಧ್ಯಾಹ್ನ ದೊಂಬುಂದುಲ ಇಜ್ಜೆ. 3 ಗಂಟೆಗ್ಲ ನೆಟೆ ದೊಂಬಿಪ್ಪುಂಡು. ಆಯೆ ಜಾಲ್ಡೆಪ್ಪೆ ಡಬ್ಬಿನ ಎಂಚಿನ ಆಂಡಲ ಒಂಜಿ ಒತ್ತಾರೆ ಅಂತಂದು ಆಯೆ ಆಯನೊಂಜಿ ಫಿಟ್ಟಿಂಗ್ ಬೇಲೆ ಮಂತೊಂದು ಇಪ್ಪುವೆ. ಇತ್ತೆ ಟೆಂಪರ್ಡ್ ಬಾರಿ ಜಾಲಿ ಇಪ್ಪು ಇನಿ. ಜೋಕ್ಲೆಗ್ ಬಾರಿ ಖುಷಿ. ಮಾತ ಜೋಕ್ಲೆಗ್ಲ ಒಂಜಿ ಎಕ್ಸಾಮ್ ಮುಗಿನತ ಪಂದ್. ಫೈನಲ್ ಎಕ್ಸಾಮ್ ಏಪಲ್ಲ ಲಾಸ್ಟ್ದ ಎಕ್ಸಾಮ್ ಇಪ್ಪುನತೆ. ಅವು ಕಂಪ್ಯೂಟರ್ ಇಜ್ಜಿನ ಮೋರಲ್ ಸೈನ್ಸ್, ಡ್ರಾಯಿಂಗ್ ಅವು ದೀಪೆರ್. ಈ ಸರ್ತಿ ಅವೆನ್ ಪೂರ ಮಿಡ್ಲ್ ದಿದ್ ಮಾತ ಲಾಸ್ಟ್ ಎಕ್ಸಾಮ್ ಇಂಚನೆ ದಿತ್ತೆರ್. ಮೇನ್ ಸಬ್ಜೆಕ್ಟ್ ದಿತ್ತೆರ್. ಮೊಕ್ಲೆಗ್ ಹಿಂದಿ ದಿತ್ತೆರ್. ಅಂಚಾದ್ ಇನಿಲ ಓದದೆ ಪೋರೆತೆ ಲಾಸ್ಟ್ ಲಾಸ್ಟ್ ಲಾಸ್ಟ್ಗೆ ಆತ ಓದರೆ ತಿಕ್ಕುಜಿ ಜೋಕ್ಲಿಗೆ ಮೇನ್ ಸಬ್ಜೆಕ್ಟ್ ಆದಿಪ್ಪುಂಡು ಇನಿ ಹಿಂದಿ ಇತ್ತೆ ಬರಿಯರ ಆಂಡ್ ದೊಂಬು ಪಂಡ ಕಣ್ಣು ಬುಡಿಯರ ಆಪುಜಿ ಒರ ಮುಗಾಲ ಆಪುಂಡು ಪಿರಾತೆ ದೊಂಬಾಪುಂಡು ಪಿದೈ ಚೂರು ಕುಲ್ಲುಂಡಲ ಆಪುಜಿ ಕುಲ್ಲರು. ನುಂಗೆಲ್ ಮೀನುನು ಕ್ಲೀನ್ ಮಂತುದು ಪಂಡ ನಂಗ್ ಮಲ್ಲ ಮಲ್ಲ ನಂಗ್ ಅಂಚ ಚೋಲಿ ದೆತ್ತುದು ಲುಂಬುದು ದೀತೆ ಉಂದೆನ್ ಕಟ್ ಕಟ್ ಮನ್ಪೊಡು ಎಲ್ಯ ಪೀಸ್ ಅಂಚನೆ ನೀರುಳ್ಳಿ ರಡ್ಡ್ ಮಲ್ಲ ಮಲ್ಲ ಟೊಮೆಟೊ ಒಂಜಿ ನಾಲ್ ದೆತ್ತೊಂದೆ ನೀರುಳ್ಳಿಲ ಬೇವುರೆಲ ಫ್ರೈ ಆವೊಂದುಂಡು ನೆಕ್ಕ್ ನನ ಶುಂಠಿಲ ಬೊಳ್ಳುಳ್ಳಿ ಅಂಚನೆ ಕಾಯಿ ಮುಂಚಿಲ ಬೋಡಾಂಡ ಪಾಡೊಲಿ ಯಾನ್ ಕಾಯಿ ಮುಂಚಿ ಪಾಡುಜಿ ಬಫತ್ ಪೊಡಿಯೆ ಖಾರ ಇಪ್ಪುಂಡು. ಟೊಮೆಟೊ ಪುಳಿ ಟೊಮೆಟೊ ಆವೊಡು ಪುಲ್ಪನೆ ಆಪುಂಡು ಕಜಿಪು ಉಂದೊಂಚೂರು ಪುಳಿ ಟೊಮೆಟೊನೆ ನಾಲ್ ಪಾಡ್ದೆ ಗ್ರೇವಿ ಜಾಸ್ತಿ ಆಪುಂಡು ಟೊಮೆಟೊ ಪಾಡ್ನೆ ಆತ್ ನೆಕ್ಕ್ ಒಂಚೂರು ಉಪ್ಪು ಪಾಡ್ದ್ ಉಂದು ಸಾಫ್ಟ್ ಆದ್ ಬೇಯೋಡು ಲಾಯ್ಕ್ ಬೇಯ್ತುಂಡು ಇತ್ತೆ ಮಂಜಲ್ದ ಪೊಡಿ ಅಂಚನೆ ಬಫತ್ ಪೊಡಿಲ ಪಾಡೊಡು ಇತ್ತೆನೆ. ಬಫತ್ ಪೊಡಿ ಬೇತೆ ಬೇತೆ ಕಂಪನಿದ ತಿಕ್ಕುಂಡು ಯಾನ್ ಸವಿತ ದೆತ್ತೊಂದೆ ಸವಿತದಕ್ಲೆ ಎಡ್ಡೆ ಇಪ್ಪುಂಡು ಟೇಸ್ಟ್ ಬೋನ್ ದಕ್ಲೆನೆಲ ಎಡ್ಡೆ ಇಪ್ಪುಂಡು ಟೇಸ್ಟ್ ಸವಿತಲ ಬೋನ್ ರಡ್ಡೆ ಕಂಪನಿ ಇಪ್ಪುನು ರಡ್ಡೆಟ್ ಒಂಜಿ ಓಲ ಆಪುಂಡು ಟೇಸ್ಟ್ ಎಡ್ಡೆ ಇಪ್ಪುಂಡು ಬಫತ್ ಪೊಡಿತ ಮೊಕ್ಲೆನ ಕಂಪನಿದ ಬೋನ್ ಇಜ್ಜಿಂಡ ಸವಿತ. ಬಫತ್ ಪೌಡರ್ ಒಂಜಿ ಇಲ್ಲಡ್ ಇತ್ತುಂಡ ತೆತ್ತಿ ಮನ್ಪೊಲಿ ನುಂಗೆಲ್ ಮೀನ್ ಅತ್ತಂಡ ಎಟ್ಟಿ ಮರುವಾಯಿ ಅಂಚನೆ ಕೋರಿ ಓಲ ನೆಟ್ಟ್ ಮನ್ಪೊಲಿ ಈಸಿ ಆದ್ ರಪ್ಪ ಮನ್ಪೊಲಿ ಉಂದುವೇ ಮಸಾಲ ಸೇಮ್ ಇಂಚನೆ ನೆಕ್ಕ್ ನಮ ನುಂಗೆಲ್ ಮೀನ್ದ ಬದಲು ಕೋರಿ ತೆತ್ತಿ ಎಟ್ಟಿ ಎಂಚಿನಲ ಪಾಡೊಲಿ ನುಂಗೆಲ್ ಮೀನ್ ಹೆಚ್ಚಿನಕುಲು ಟ್ರೈ ಮಂತುದು ಇಪ್ಪಯೆರ್ ನುಂಗೆಲ್ ಮೀನ್ ತೂಲೆ ಕಟ್ ಕಟ್ ಮಂತ್ ಪಾಡ್ದೆ ಐಟ್ ಒಂಜಿ ಕಟ್ ಮನ್ಪರೆ ಬಾಕಿ ಆತುಂಡು ಇತ್ತೆ ಪಾಡ್ನಗನೆ ತೂಯಿನಿ ಯಾನ್ ಆಮೇಲೆ ಐಕೆ ಕಟ್ ಮಂತ್ ಪಾಡೊಂದುಲ್ಲೆ. ಬೊಕ ಇಂಚ ಮಸಾಲ ಮನ್ಪರೆ ನುಂಗೆಲ್ ಮೀನ್ದ ನಂಗ್ ಪಾಡುಂಡನೆ ಎಡ್ಡೆ ಬೇತೆ ಮೀನ್‌ರ್ದ್ ನಂಗೆ ಎಡ್ಡೆ ಯಾನ್ ಏಪಲ ಬೇತೆ ಮೀನ್ ಟ್ರೈ ಮಂದಿಜಿ ನಂಗ್‌ಡೆ ಏಪಲ ಯಾನ್ ಮಂತಿದ್ದೀನಿ ನಂಗ್‌ಡ್ ಎಡ್ಡೆ ಆಪುಂಡು ಟೇಸ್ಟ್ ಆಪುಂಡು ನಂಗ್ ಫ್ರೈ ಮಂತುದ್ಲ ಪಾಡೊಲಿ ಸಪ್ರೇಟ್ ಆದ್ ಸಪ್ರೇಟ್ ಆದ್ ಫ್ರೈ ಮಂತುದು ಪಾಡ್ಂಡ ಈತೆ ಯಾವುಂಡು ಇಂಚನೆ ದೀವೊಲಿ ಗ್ರೇವಿ ಯಾನ್ ಫ್ರೈ ಮಂತುದು ಜತೆ ಐಕೋಸ್ಕರ ಒಂತೆ ಮಸಾಲೆಡ್ ಫ್ರೈ ಮಂತುದು ನೆಕ್ಕ್ ಒಂಜಿ ಅರ್ಧ ಗ್ಲಾಸ್ ದಾತ್ ನೀರ್ ಪಾಡ್ದ್ ಉಂದೆನ್ ಕೊದಿಪಾವೆ. ನಂಗ್ ಫ್ರೈ ಆವೊಂದಿಪ್ಪುನಗ ನೆಕ್ಕ್ ಕೊತ್ತಂಬರಿ ಸೊಪ್ಪುಲ ಪಾಡೊಡು ಕೊತ್ತಂಬರಿ ಸೊಪ್ಪು ಒಂಜಿ ಎಡ್ಡೆ ಫ್ಲೇವರ್ ಕೊರ್ಪುಂಡು ನುಂಗೆಲ್ ಮೀನ್ದ ಕಜಿಪುಗು. ನುಂಗೆಲ್ ಮೀನ್ ಫ್ರೈ ಮಂತ್ ಪಾಡ್ಂಡ ಈತೆ ಯಾವುಂಡು ಈತೆಗ್ ರೆಡಿ ಆಪುಂಡು ನುಂಗೆಲ್ ಮೀನ್ದ ಮಸಾಲ ನಮಕ್ ಯಾನ್ ಫ್ರೈ ಮನ್ಪಂದಿನೆಡ್ದಾತ್ರ ಒಂಜಿ ಅರ್ಧ ಗ್ಲಾಸ್ ದಾತ್ ನೀರ್ ಪಾಡೊಂದುಲ್ಲೆ ಅರ್ಧ ಗ್ಲಾಸ್ ನೀರ್ಡ್ ಅವು ಬೇಯ್ಪುಂಡು ನುಂಗೆಲ್ ಪಿರ ಇಂಚ ನೀರ್ ನೀರ್ ದೀಯರೆ ಬಲ್ಲಿ ತಿಕ್ಕ ಆವೊಡು ಅವು ಮಸಾಲ ತಿಕ್ಕ ಆಂಡನೆ ಎಡ್ಡೆ ಆಪಿನಿ ಕೊದಿದಾನಗ ತಿಕ್ಕ ಆಪುಂಡು ಮಸಾಲ. ನುಂಗೆಲ್ ಮೀನ್ ಬಫತ್ ಮಸಾಲ ರೆಡಿ ಆಂಡ ಈ ಮಸಾಲ ಟೇಸ್ಟ್ ಸೂಪರ್ ಇಪ್ಪುಂಡು ಈ ಮಸಾಲ ಇತ್ತೆ ತೂನಗ ಏರೆ ಮಾತ ಬಾಯಿಡ್ ನೀರ್ ಬರೊಂದುಂಡು ಕಮೆಂಟ್ ಮನ್ಪುಲೆ. ಜೋಕುಲು ಬತ್ತೆರ್ ರೋಡುಡು ಗೊಬ್ಬೆ ಪಾಡೊಂದು ಬರ್ಪಿನ ಕೇಂಡು ಬಾರಿ ಖುಷಿಟ್ ಗೊಬ್ಬೆ ಪಾಡೊಂದು ಬರೊಂದುಲ್ಲೆರ್. ಹೌದಾನೆ ಈ ಮೇಟ್ ಈ ಮೇಟ್ ಬರ್ಪಿನ ಬ್ಯಾಕ್ ಸೈಡ್ ಬರೊಂದುಲ್ಲ ದಾನೆ ಗೊಬ್ಬೆ ನಿಕ್ಲ ಇನ್ನು ವ್ಯಾನ್ ಇಲ್ಲ ಗೊಬ್ಬೆ ಎತ್ತುಂಡ ಬನ್ನಾಗ ಲಾಟ್ರಿ ಎಕ್ಸಾಮ್ ಎಂಚೆತ್ತು ನಿಂಚಿ ಎಕ್ಸಾಮ್ ಎಂಚೆತ್ತುಂಡು ಇಜಿತ್ತುನ ಬೊಕ್ಕೊಂಜಿ ಒಂದು ಆಂಟಿ ಕೊನಿ ಅಂದ ಅವು ಕಶಿನ ಚಾಕ್ಲೇಟ್ ತಗೊಂಡು ಹೋದಿತ್ತೆ ಎಂಕಲ್ ಪಕ್ಕಡರೆ ಮಕ್ಕಳು ಅಂತೀನಿ ಎಂಕ್ಲೆಗ್ ಇಜ್ಜಾನ್ ಎಂಕ್ಲೆಗ್ ಒಂಜಿ ಕಂತೀನಿ ಅಂದ. ಎಂಕ್ಲ ಮಧ್ಯಾಹ್ನದ ವನಸ್ ಬೆಚ್ಚ ಬೆಚ್ಚ ಗಂಜಿ ದೊಟ್ಟಿಗೆ ನುಂಗೆಲ್ ಮೀನು ಬಫತ್ ಮಸಾಲ ಏರೆ ಮಾತ ಇಷ್ಟ ನುಂಗೆಲ್ ಮೀನು ಬಲ್ಲೆ ಹೊಟ್ಟಿಗೆ ಒನಸ್ ಮನ್ಪುಗ. ಬಯ್ಯದ ಚಾ ಎಂಚ ರಜೆ ಎಂಚ ಸ್ಟಾರ್ಟ್ ಆಂಡಿನಿ ಎಕರ್ದಿಂಚ ಇಲ್ಲಡಿಜ್ಜ ಒರಂಚಿ ದೊಡ್ಡ ನೊಟ್ಟಿಗೆ ರೋಡು ಪೋಯ ನಾಲಿ ಪೂರ ಬೆಗರ್ ತಿಂತುಲ ನೀರು ಜತ್ತೊಂದುಂಡು ಬೆಗರ್ದು ಮರತ್ತೊಂಜಿ ಕುಕ್ಕು ಕೊಯ್ಯೆ ಎಂಕಲ ಫಸ್ಟ್ ಆತಿನ ಕುಕ್ಕು ಎಂ ಪಂಡತೆ ಫಸ್ಟ್ ಟೈಮ್ ಆಯ್ನ ನೈಟ್ ನೆಕ್ಕರೆ ಕುಕ್ಕವು ಪರಿಮಳ ಪೂರ ನೆಕ್ಕರೆ ಕುಕ್ಕುದ ಮರಟ್ಟೆ ಒಂಥರ ಬಾಡುದಿಲಕ ಅದು ಪರ್ನುದುಂಡು ಕಪ್ಪಾತುಂಡು ದಕ್ಕಿಯ ತಿನಿಯರೆ ತಿಕ್ಕಿಜಿ ಇತ್ತೆ ಡ್ಯಾನ್ಸ್ ಕ್ಲಾಸ್ ಪೋರುಂಡು ಚಾಲ ಬಿಸ್ಕಿಟ್ಲ ಏಪಲ ಬೊಡ್ಚಿ ಪನ್ಪೆ ಚಾ ಬಿಸ್ಕಿಟ್ ಮಾತ ಇನಿ ರಜೆ ತಿಕ್ಕಿನ ಖುಷಿಟ್ಟಾನ್ ಚಾ ಪರ್ಪಿನತ. ಎಕ್ಸಾಮ್ ಅಂತ ನಾನು ಫಿಫ್ತ್ ಸ್ಟ್ಯಾಂಡರ್ಡ್. ಒಂದು ಬಯ್ಯದ ಟ್ರಿಪ್ ಮಲ್ಲಿಗೆದ ಕಾಂಡೆದ ಒಂಜಿ ಟ್ರಿಪ್ ಕೊಯ್ದಾತನು ಒಂದು ಬಯ್ಯದ ಉಂದವೇ ಊರ್ದ ಮಲ್ಲಿಗೆ. ಒಂದಿಜಿನ ವರ್ಷ ಕೊಯ್ಪುನು ಇನಿ ಡ್ಯಾನ್ಸ್ ಕ್ಲಾಸ್ ಬನ್ನಗ ಕತ್ತಲೆ ಆಪುಂಡು. ಅದಕ್ಕೋಸ್ಕರ ಯಾನ್ ಕೊಯ್ಯೊಂದುಲ್ಲೆ. ಒಂಜಿ ಪರಿಮಳನೆ ನೆತ್ತ ಭಯಂಕರ. ನೆತ್ತ ಪರ್ಫ್ಯೂಮುಗು ಮಿನಿ ಕಂಪನಿ ಕೊರ್ಪಿನ ಉಂದೆನ್ ಕೊರೊಲಿ ಆತ್ ಪರಿಮಳ ನೆತ್ತ. ತೆಡಿಲ್ ಬರೊಂದುಂಡು ದೂರಡ್. ಇನಿ ಓಲ ಬರ್ಸ ಬರುವ ದಾದನ ನನ ಇಂಚನೆ ಚೆಂಡು ದಪ್ಪ ಮತ ತೆಡ್ಲುದ ಬತ್ತಾರ. ತೆಡ್ಲು ಬತ್ತು ಬತ್ತು ಬತ್ತದು ಬೊಕ ಲಾಸ್ಟ್ ಒಂಜಿ ದಿನ ಬರ್ಸ ಬತ್ತದು ಆ ಬತ್ತರ ಅಟ್ಟುಂಡು. ತೆಡಿಲ್ ಒಂಜಿ ಒಲ್ತು ಬರ್ಪುಂಡು ಗೊತ್ತಾಪುಜಿ ಊರುಡು ದುಂಬು ಬರ್ಸ ಬೊಕ್ಕ ಬರ್ಪಿನಿ ಏತೋ ಸಮಯ ಬೊಕ್ಕ. ತೆಡಿಲ್ ಮಾತ್ರ ದುಂಬೆ ಸುರು ಆಪುಂಡು. ಇತ್ತೆ ಸುಮಾರು ದಿನೊರ್ದಿಂಚ ಮಧ್ಯಾಹ್ನ ಬೊಕ್ಕ ತೆಡಿಲ್ ಬರೊಂದುಂಡು ಅದು ಒಟ್ಟು. ಮುರಣಿ ಜೋರು ಜೋರು ಬರೊಂದಿತ್ತುಂಡು. ಮಸ್ತ್ ಉಂಡು. ಉಂದು ಸುರುಕು ಒಂಜಿ ದಿನ ಕಮ್ಮಿ ಇಪ್ಪುಂಡು. ಬೊಕ್ಕ ಒಂಜಿ ಮೂಜಿ ದಿನ ಜಿಂಜ ತಿಕ್ಕುಂಡು. ಆ ಟೈಪ್ ಉಂದು ಮಲ್ಲಿಗೆ. ಬಯ್ಯ 4 ಗಂಟೆ ಆಂಡ್. 4 ಗಂಟೆ ಕರೀಂಡ್. ನನಲ ವಾತಾವರಣ ಚೂರ್ಲ ತಂಪಾತಜಿ. ಸೂರ್ಯದೇವೆರ್ ಕಂತುನ ಪೊರ್ತಾಂಡ್ ಆಂಡಲ ಬೆಚ್ಚಡಿಲ್ಲೆರ್. ನನ ವರುಣ ದೇವೆರ್ ಎಂಚ ಬರ್ಪೇರ. ವರುಣ ದೇವೆರ್ನ ಬ್ಯಾಂಡ್ ಸುರು ಆತುಂಡು. ಆರೇ ಏಪ ಬರ್ಪೇರಿಂದು ಗೊತ್ತಿಜ್ಜಿ. ನತ್ತ ಬ್ಲಾಗ್ ಡೈಲಿ ವರ್ಷಲೆಪ್ಪೆ ರಡ್ಡ್ ತಿಂಗೊಳ್ಡು. ರಡ್ಡ್ ತಿಂಗೊಳ್ದ ರಜೆ ಉಂಡು. ರಡ್ಡ್ ತಿಂಗೊಳ್ಲ ನನತ ಬ್ಲಾಗ್ ಡೈಲಿ ವರ್ಷಲೆಪ್ಪುವೆ. ವರ್ಷ ಡ್ಯಾನ್ಸ್ ಕ್ಲಾಸ್ ಬುಡ್ದು ಬತ್ತಾಲೆ. ಬನ್ನಾಗ ಅಲ್ಪ ಕೊಟ್ಟೆ ಮುಲ್ಲು ತೀಯಲ್ಗೆ. ಒಂಜಿ ಸ್ವಲ್ಪ ತಿರ್ತುರ್ದು ಕೊಟ್ಟೆ ಮುಲ್ಲು ಆವಂತುಂಡು. ಎಂಕುಲು ಒಂಜಿ ರಡ್ಡ್ ವರ್ಷದ ಅಲ್ಪ ತಿರ್ತು ಪೋದು ಮಸ್ತ್ ಕೊಯ್ದಿತ್ತ. ಬಾರಿ ಚೀಪ್ ಇಪ್ಪುಂಡು ಬೊಕ ಅಗ್ರಗ್ ಮಾತ ಎಡ್ಡೆ ಅವು. ಐಕ್ ಒಂಜಿ ಟ್ರಿಪ್ ಪೋಕಂದಿತ್ತು ವರ್ಷಗೂ ಗೊತ್ತಾಂಡ ಮಿನಿ ನಮನ್ ದೀವಾಯ್ ಎಲ್ಲ ಎಲ್ಲ ಪೋತೊಲಿ ಇನಿದಾಯ ಪೋಯಿನಿಂದು. ಮುಗಲ ಆತುಂಡು ಬರ್ಸ ಆರ್ಪುಂಡ. ಬರಡ್ ಬರಡ್. ವರ್ಷ ವಿಶುನ ಪೈನಾಪಲ್ ನೆಟೆ ನೆಟೆನ ಪೋಯಿ. ಪೈನಾಪಲ್. ಅಲ್ಲ ಅಲ್ಪ ತಿರ್ತಡಿ ಇತ್ತಂಡಿ ಅಪ್ಪಗ ಮೋಲ್ಬೂರು ಅಲ್ಲ ಅಂದಿತ್ತೆ. ಬೊಕ ದಾದ ಅನ್ಪುನು ಆ ಪೋಯಿ. ಒಂದು ಬೇಲೆ ಇದ್ದಾರೆ. ಕೈ ಕೊರ್. ಬರ್ಸ ಬರುವ ತೆಡಿಲ್ ಬರೆಸ್ತುಂಡಾತೆ. ಪೋಯ್. ಸುಶೀಲ ದೊಡ್ಡ ಬತ್ತಿತ್ತೆ ನೆಟೆ. ಕೊಟ್ಟೆ ಮುಲ್ಲುಗೋಸ್ಕರ ಪೋಪಿನ ಸಾದಿ ತುಲೆಂಕ್ಲೆನ ದುಂಬುಂದು ಪೂರ ನೆಟ ಜನಕುಲು ಪೋಂದಿತ್ತೇರು. ಇತ್ತೆ ಮಿತ್ತ್ ರೋಡ್ ಆದ್ ನೆಟೆ ಪೋಪುಜೆರ್. ಪೋಯ್ ಪೋಯ್ ಪೋಯ್. ಒಂದು ಮೂರನೇ ಅಕುಲು ಬತ್ತಿತ್ತರತ್ತ ಬೂರುದಕುಲು ಏರ್ ಗೊತ್ತಾಂಡ. ಅಕುಲು ಬೂರು ನಾಡಂ ಬತ್ತಿತ್ತೇರತ್ತ. ಓ ಆಯ್ತು ಎಂತ ನೆಟೆ ಪೋರೆ ಅಪ್ಪುಜ ನೆಟೆ ಪೋರೆ ಅಪ್ಪು. ಅಲ್ಪ ಒಂಜಿ ಕುಕ್ಕುದ ಮರ ಇತ್ತು ಕುಕ್ಕುಂಡ ತುಲ. ಹಾಂ ಒಂಜಿ ಒಂಜಿ ಇನಿ ಮುಟ್ಟ ಕುಕ್ಕ ಆತಜ ಆಯ್ತು. ಕೆಲವು ಮರನೇ ವೇಸ್ಟ್ ಆತ. ಕುಕ್ಕುದ ಮರ ಇತ್ತದ ದಾದ ಪ್ರಯೋಜನ. ಎಂಕ್ಲೇ ಕುಕ್ಕಿಜ್ಜಿ ಎಂಕ್ಲೆ ಕಾಸು ಕೊಡ್ಲು ಕದೋಡು. ಪೊಯ್ ಹೋಗುವ. ಈತ ಬಂಗ ಬತ್ತದ್ದು ಒಂದಿಲ್ಲ ಇಚ್ಚಿಂಟ ಎಂಕಡ ಉಂಟು. ಯಾನ್ ಪಂಡ ಐಟ ಪೋಯಿಂದು ಬಲ ಐಟ ಪೋಯಿ. ರೂಟ್ ಚೇಂಜ್. ಇತ್ತೆ ಗ್ಯಾಸ್ದ ಅಭಾವ ಉಂಡತೆ. ನುಂಗೆಲ್ ಕನಕ್ ಏತ್ಲ ಉಂಡಟೆ. ನುಂಗೆಲ್ ನುಂಗೆಲ್ ಕನಕ್ ಎರೆಗ್ಲ ಬೊಡಿತ್ತಿನ ಬತ್ಕೊನೊಲಿ. ರಪ ರಪ ಅಡಿಗೆ ಅವು. ಆತು ನುಂಗುದು ಪೋತುಂಡು ಕನಕ್. ಹಬ್ಬ ಪೈ ಪೈ ಉಂಡಾ. ಅಂಚ ಇಂಚಿದ ಸೈಡ್ ಇತ್ತಿಂದ ಇಂಚಿ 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 ಚಿನ್ನು ನೆಟ ಇತ್ತೀನಿ. ಹೌದಾ ಈ ಸೈದ್ ತೋಜೊಡಿಜ್ಜಿ ಬತ್ತಿನ ವೇಸ್ಟ್ ಆಂಡ್. ಓ ನೆಟೆಲ್ ಎತ್ತು ನೌಲೆಜ್ಜಿ. ಪೊಯ್ ಬಂದ ದಾರಿಗೆ ಸುಂಕವಿಲ್ಲ, ಹೋಗುವ. ಸುಲ್ಕ. ಸುಂಕವಿಲ್ಲ ಅಂದ ಚಿನ್ನ ಮುಳ್ಳು ಬತ್ತೊಂದು ನೊಂದ ಅಲ್ಲ. ಮುಳ್ಳು ದತ. ಖಾಲಿ ಕೈಟ್ ರಿಟರ್ನ್. ಬೂರು ಬೂರು ನೆಟ. ಕಾಡ್ದ ಗೇಟ್ ಅಮ್ಮ. ಹ್ಞೂ, ಓಪನ್ ಒಂದು ಬಲ್ಲ ನುಂಗೆಲ್ ಕನಕ್ಕುತ್ತಲೆ ಏತ್ ಬೋರ್ಡ್ ನಿಕ್ಲಿ. ಗ್ಯಾಸ್ ಮತ್ತೆ ಏದೇ ಪ್ರಾಬ್ಲಮ್ ಉಂಡು ಬತ್ಕೊನೊಲೆ. ಯಪ್ಪ, ಪೋರ ಪುಚ್ಚಿ ಆಪುಂಡಾ ಪೊಯ್. ಏನಾಯ್ತು ಸೈಡ್ ಹಿಡ್ದು. ಹೋಮೇಡ್. ಸೈಡ್ ಹಿಡ್ದು. ನೆಟ ಬುಜ. ಯಪ್ಪ, ಮುಳ್ಳಿಪ್ಪರೆ ಅಲ್ಲಿ ಅಂಚಣ್ಣ ಪೋಲಿ. ಹ್ಞೂ, ಈತ್ ಮೊಲ್ಲ ಕಾಡುಡು ಎಂಕ್ಲ ಕೊಟ್ಟೆ ಮುಲ್ಲುದ ನಾಡಟ್ಟಿಗೆ. ಈತ ನಾಡನೆಗೆ ಒಂಜಿ ಕೊಟ್ಟೆ ಮುಲ್ಲಾಂಡಲ ತಿಕ್ಕಂಡ. ಕೊಟ್ಟೆ ಮುಲ್ಲದ ಕಾಯಿಲೆಜ್ಜಿ ದಾಲೆಜ್ಜಿ. ಮುಳ್ಳುಂಡಾ? ಐಕೋರ್ ಇಂಚ ದೊಂಕೋಡು ಪೊಯ್. ಮುಳ್ಳು ಗೊತ್ತಿತ್ತು. ಅಂಗಡಿ ನಿಲ್ಕೆ ಮುಳ್ಳು ತುಂಗು ಟೈಪ್ ಎನ್ನೆಟ್ಟಿಜ್ಜತ ಈ ಓಲ ಆಯ್ತ ಬೇ. ಒಕ್ಕಡೆ ನಾಡನ್ ಪೋಯಿನಿ. ಬಲ್ಲ ನೆಟ ಪೋಯ್. ಇಂದೆ ಫೈನಲ್ಲಿ ನೆಟ್ಟೆ ಒಂಜಿ ಉಂಡು ಮಾ ರೋಡ್ ಇತ್ತಿ ನಾನೆ ಮುರಣಿ ಕೊಯ್ತತೆ ಅವು ನೆತ್ತೆ ಕಡೆ ವರ್ಷ ಕೊಯ್ದು ಕಂತೆತ ದೊಡ್ಡ ನೊಟ್ಟಿಗೆ ಬತ್ತದು. ಭೂತ ಬರುತ್ತ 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 ಬರು. ನಿಕ್ಕಿಜ್ಜ ಇತ್ತೆ ಗ್ಯಾಸ್ ಲಜ್ಜೆ, ಗ್ಯಾಸ್ ಲಜ್ಜೆ ಅಂದ್. ಒಂತೆ ತೆಲ್ಪುಡು ಅಂದ ಅವೇ ಇಂದೆ ಮೂಲಂಜಿ ಮಲ್ಲ ಕನಕ್ ಒಂದು ಬೆಂದರ ಗಾವಿರೆಗ್ ಅಲ್ಲೇ ಮೂಲ ಅಡ್ಡ ಜೇದಿನಿ. ಹಾ, ಸೋನಡ ಪಂಡಾರ ಅಡ್ತುಂಡು ಬಂತೆಡ ಇದೆ ಬೆಂದ್ರ ಗಾವ್. ಒಂದಿನ ಬ ಬರ್ಸಾಗ ಮಡಲ್ ಜೆಪ್ಪುಡಾಯಿನಿ. ತೊಟ್ಟೆ ಪತ್ತಂಪೋದು ಖಾಲಿ ತೊಟ್ಟೆ ಪತ್ತ ಅತ್ತ ಬರ್ಸಾರ್ ಪುಣಿತ್ತೆ ಬರ್ತದೆ ಸೌಂಡಾ? ಹಾ, ಮೇ ಬಿ. ಮತ್ತು ಗಾಳಿಯ ಸೌಂಡ್. ಆ ಸೈಡ್ ಬರ್ತದೆ, ನಡುಟು ಸುದೆ ಸುದೆಟ್ ಆ ಸೈಡ್ ಕೊಕ್ಕಟ್ಟೆಲ್ಲ ಮನೆಲ್ಲ. ಆ ಸೈಡ್ ಬಸ್ಸ ಬರ್ತದೆ, ಈ ಸೈಡ್ ಆ ಸೈಡ್ ಸೌಂಡ್ ಕೇಳ ಗೊತ್ತ ಬಸ್ಸ ಬರೋಂದು ದಾದೆ. ಬರ್ಸದ ಪನಿಲ ಬೂರೊಂದುಂಡು ನಲ್ನಾಲ್ ಪನಿ ತಂಪಾಪುಂಡು ಮಾತ್ರ. ಅಂಡ ಬೇಜಾರ್ಲ ಆಪುಂಡು ಪಾಪ. ಪುರಾಳ್ಲು ಪೂರ ಸಂತೆಲ್ಲ ಬೈದುಂಡು. ಅಕುಲು ದಾದ ಮನ್ಪರೆ ಪಾಪ. ಗಾಳಿ ಬಾರಿ ಶೋಕು ಈ ಶೆಕೆಕ್. ಮಾನ್ವಿ, ದಾದಾ ಅನ್ಪುನು ಅಂದ ದೇಪುಚಿನ ತಾರೆ. ಫೋಟೋ ಬೊಕ್ಕ ಸೋಪ್ ಬರ್ತಲ್ಲ ಫೋಟೋ. ಕೊನಲೆಗೆ ಕೊನಲೆಗೆ. ಎಂಕ್ಲೇಲದ ರೋಮಿಯೋ ಜೂಲಿಯೆಟ್. ಕೊನಲೆಗೆ. ತೆಡಿಲು. ಅಲ್ಮೆ ನಿನ್ನ ರಾಣಿನ್ ಕೊನಪುನಾರು ಒಯ್. ಆಯ್ ತೆಡಿಲು ಕೆಬಿ ಕೊತ್ತಿಂದೆ. ಅಲ್ಲ ಪೋಪಿತ್ತೆ ಅಲ್ಲ ಪೋಯಿ ಅಲ್ಲ ತೂಪಿ. ಅಲ್ಲ ನಿನ್ನ ರಾಣಿ ಅಲ್ಲ ಮಲ್ಲ ಬರ್ಸ ಆಗ್ತದೆ ರಾಣಿ. ഞാൻ പത്തുಜಿ. ಪತ್ತದಿ. ഞാൻ പത്തുಜಿ. ಬಲ್ಲಿ ಅಲ್ಲ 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 ಅಲ್ಲಿ ಚೂರು ದಾರವಲ್ಲ ಬಲ್ಲಿ ಆನು ಚೂರು ಬುಲಿಪರೆ ಬಲ್ಲಿ ಆಯನ ಬಾಯ್ ತೆತ್ಕೊತ್ಪೆಲೆ. ತಿಂಡಿ ಮಾತ. ಇಂಚಿನ ರುಚಿ ಉಂಡು. ಐಡಿಯಲ್ ಕಪ್ಪಲ್ ಮೊಕುಲು. ಒಂಜಿ ಗಂಟೆ ಎಡ್ಡೆ ಬರ್ಸ ಗಾಳಿ ಪೂರ ಬತ್ತುಂಡು, ಆ ದೊಡ್ಡ ತೆಡ್ಲುಲ ಬತ್ತುಂಡು. ಅಂಚನೆ ಪೂ ಕಟ್ಟೆ ತುಲೆ ಉಂದು ತುಲೆ ನಮ್ಮ ಏಪಲದ ಶಂಕರಪುರ ಮಲ್ಲಿಗೆ ಮಿತ್ತ್ ಟ್ಯಾರಸ್ ಉನ್ನತೆ ಅವು. ಉಂದು ಈ ಸೈಡ್ದಲ್ಲಿ ಉಂದು ಜಾಲ್ಡಾಯಿನ ಪೊಸ ಮಲ್ಲಿಗೆ ಪಂಡೆತ್ ವರ್ಷಗೊರನೆ ಆಪಿನ ಏಪ್ರಿಲ್ ಟೈಮ್ ಉಂದು. ಉಂದು ತುಲೆ ವೈಟ್ ಉಂಡು ಒಂತೆ, ಒಂಜಿ ಚೂರು ಮುಗ್ಗೆ ಮಲ್ಲ. ಪರಿಮಳ ಮಾತ್ರ ಶಂಕರಪುರ ಮಲ್ಲಿಗೆ ಇರ್ದಲ ಡಬ್ಬಲ್ ಪರಿಮಳ ಉಂದು. ಓಕೆ ಫ್ರೆಂಡ್ಸ್, ಈ ವ್ಲಾಗ್ ಇಡೆಗೆ ಎಂಡ್ ಮನ್ಪೆ. ನಾನು ಎಲ್ಲದ ವ್ಲಾಗ್ ತಿಕ್ಕುಗ.